ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಯಾನಿನಿ ಒಂಜಿ ಬರಿದು ಅಡಿಗೆ ಪೂರ ಆಂಡ್ ಒಂಚೂರು ಇಲ್ಲ ಕುಲ್ಲು ಕುಲ್ಲುದ್ದು ಬೋರ್ ಆವೊಂದುಂಡು ಪಂಡ ಕರೆಂಟ್ ಲಜ್ಜಿ ಟಿ ವಿ ತೂವೊಲಿ ಪಂಡ ಅಂಚ ಒಂಚೂರು ಅಂಚ ಪಿದಾಯ ಇಂಚ ಗುಡ್ಡೆ ಕಂಡ ಪೂರ ಉಂಡು ನೆಟೆ ಅನ್ನನಕಲು ತಿರ್ತ ಅನ್ನನಕಲು ಸಾಗೋಲಿ ಮಲ್ತೊಂದುಲ್ಲೇರು ಅಂಚ ಅಲ್ಪ ಕಂಡ ಉಂಡು ಗುಡ್ಡೆ ಕಡತ್ತದು ಪೋನಾಗ ಕಂಡ ಉಂಡು ಐನ್ ಪೂರ ನಿಕ್ಲೆಗೆ ನಾನು ತೊಜಪಾವೆ ನಿಕ್ಕುಲ್ಲ ಬಲ್ಲೆ ಪೋಯಿ ತಿರ್ಗೊಂದು ಬರ್ಕ ಫ್ರೆಂಡ್ಸ್ ಸರಿ ಪೋಯ್ ಬರದ್ದೆ ಜ್ಯೋತಿ ಅವಗಿದು ಪಾಯ್ಜನ ಕಟ್ಟಿಂದ ಹೇಗಿ ಸೈಯಡ್ ನೆಲ ಬತ್ತೆ ಆನೆ ಕೆಕ್ಕಿಲಿಡ್ದು ಬಿಡು ಬೇತ ಬಲ್ಲ ಪಾಡು ಎಂಗೆಲ್ಲ ಗುಂಡೆ ಬರ್ಪೆಗೆ ತಿರ್ಗ್ಯಾರೆ ಗುಂಡೆಯಲ್ಲಿ ಗುಂಡೆ ನಮ್ಮೆ ಗುಂಡ ಹಾಯ್ ಬನ್ ಹಾಯ್ ಫ್ರೆಂಡ್ ಬನ್ ಹಾಯ್ ಫ್ರೆಂಡ್ಸ್ ಹಾಯ್ ಹಾಯ್ ಗುಂಡೆ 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 ಎಲ್ಲ ಬರ್ಪೇಗೆ ಹಾಯ್ ಗುಂಡ ಹಾಯ್ ಬನ್ಲೆ ಹಾಯ್ ಫ್ರೆಂಡ್ ಬನ್ಲೆ ಹಾಯ್ ಹೆಂಗೆ ಕಿಸ್ಕೊರ್ಲೆ ಕಿಸ್ಕೊರ್ಲೆ ಅಲ್ಲ ಕಿಸ್ಕೊರ್ಪೆ ಕೊಯ್ ನಾನು ಚಂಡಿ ಮಾಡ್ತಿ ಬಲ ಬೇಗ ಅದು ಮಗಲ್ ಬರೋಂದುಲ್ಲ ಪಿಚ್ಚರ್ ಅನ್ನಲ ತೂತು ಕರೆಂಟ್ ಇತ್ತು ಕರೆಂಟ್ ಇಜ್ಜಿ ಅಂಚ ಬೊಕ ನಕ್ಕನ ಮಗ ಅಲ್ಲೊಲ್ಲೋಲು ಬೊಕ ಅಕ್ಕನ ಮಗ್ಗೆ ಅಂಚ ಪೊಕ್ಕಡೆ ಜನರು ಕಂಡದ ಅಂಚೆ ಪೋದು ಬರ್ಕಂದು ಅವ ಬಂಡ ಗುಡ್ಡೆದು ಇಲ್ಲೇ ಪೂರ ಪೊಕ್ಕಡೆ ಟೆಲಿಫಿಲ್ಮ್ ಎಂಕಲ್ ನೆಟೇನ ಆತನ ಅಂಚ ಐಟ್ ಬೊಕ್ಕ ನೆಟೇನೆ ಹೆಚ್ಚ ಅದು ಪೂರ ಬಲಿಪುನ ಪೂರ ಸೀನ್ ಪೂರ ನೆಟೇನೆ ಮಲ್ದು ಪೆಟ್ಟು ಗಲಾಟೆದ ಪೂರ ಗುಡ್ಡೆ ತುಲೆ ಸುತ್ತೂರು ಮಾಡುವೇನಾ ನೆತ್ತೋಲೆ ಮಸ್ತ್ ಕುಕ್ಕುದ ಮಾರ ಉಂಡು ಮಸ್ತ್ ಕುಕ್ಕ ಉಂಟುಂಡು ಅಂಗಲು ಮುಲ್ಪಾರ್ದು ಕುಕ್ಕು ಪೂರ ಪೆಜ್ಜೊಂದು ಪೋಂದಿತ್ತ ಇಂಕ ಇನ್ನೊಂದು ಬೆಂಗಳೂರುಡ್ದು ನನ್ನ ಹುರ್ತದೆ ನನ್ನ ಫ್ರೆಂಡ್ನ ಮಗೆ ಒಂಜಿ ಫೋನ್ ಮಲ್ತೆ ಕನ್ನಡ ಪಿಕ್ಚರ್ಗೆ ಆ್ಯಕ್ಟ್ ಮಲ್ಪಾರ ಬರ್ಪಾರ ಅಂದು ಕಾಮಿಡಿಗೆ ತೂಕ ಪಂಡೆ ಹಿಂಗೆ ಬಂಗಾಪುಂಡು ಅಡಿಗೆ ಆವೋಡು ಒಂಚೂರು ಕಂಪಿಂದಾಕಲುಲ್ಲೇರು ಬೊಂಡು ತೂಕುನ ಒಂಚೂರ್ದು ಬೊಕ್ಕ ಪೆತ್ತೋಲುಲ್ಲ ಅಂಚ ಜೋಕ್ಲೇನು ಪೂರ ಬುಡ್ದು ಪಾರ ಆಪುಜ್ಜಿ ಅಂಚ ಕಾಮಿಡಿ ಮಲ್ಪಾರ ಒಂಜಿ ಪೊಂಜೋ ಆವೋಡಿಗೆ ಬೊಕ್ಕ ಒಂಜಿ ನೈಟಿ ದಿನ ರೋಲ್ ಮಲ್ಪಾರ ಒಂಜಿ ಪೊಂಜೋ ಆವೋಡಿಗೆ ಅಂತ ಜೋರು ಮಸ್ತ್ ಕಾಮಿಡಿ ಆ್ಯಕ್ಟರ್ ಬೊಕ್ಕ ಮಸ್ತ್ ಜೋರ್ದು ಒಂಜಿ ಆ್ಯಕ್ಟರ್ ನಕಲು ಪೊಂಜೋ ನಕಲು ಒಂಜಿ 40 ವರ್ಷ ಅಂಚ 40 ವರ್ಷದ್ದು ಮಿತ್ತದಾಕಲು ಬೋರ್ಡ್ ಉಂದು ಅಂಚ ಅಂಚ ಪಾರ ಇಂಜಿನ ಮಲ್ಪುನೊಂದು ಗೊತ್ತುಜ್ಜಿ ತೂಕ ಅಂದು ಪಂಡ ಬೆಂಗಳೂರು ಪೋಡುಗೆ ಶೂಟಿಂಗಿಗೆ ಪೂರ ತೂಕ ಅಂದು ಪಂದು ಬುಡ್ಯೆ ಎಂಜಿನ ಆಪುನೊಂದು ಗೊತ್ತುಜ್ಜಿ ತೂಕ ಓಂಡು ಪಕ್ಕಡೆ ಪೆರ್ಮಾರಿ ಅಲ್ಲ ಪೆರ್ಮಾರಿ ಉಂಡುಗೆ ಪೆರ್ಮಾರಿ ಇನ್ನ ತೂಲೆ ನೀಕುಲು ಪೆರ್ಮಾರಿ ಉಂಡುಗೆ ಮೂಲು ಉಂಡು ಯೋ ಓದಿಯವರೇ ಇವತ್ತು ನೇಲಿಯಪ್ಪ ಅಲ್ಲದೆ ನಾಯಿ ಪತ್ತದಿ ನಾಯಿನು ಮೂನೆ ಉಂಡಪ್ಪು ಮುಸುಂಟು ಗಿಡ್ಪುಗ ಏ ಇದು ಜನ ಇಲ್ಲದೆ ಬರ್ತೀನಿ
Hanya juga aja. Mella muttale. Perat. Engel onju puccetum sookuda. ಮಸ್ತ್ ಬುದ್ಧಿದ ಪುಚ್ಚ ಐನೊಂದು ಪೆರ್ಮಾರಿ ನಿಂಗದು ನಂದು ಗೊತ್ತು ಜೋ ಪೆರ್ಮಾರಿಂದ ನೆಟ ಮಸ್ತ್ ಪೆರ್ಮಾರಿ ಪೂರ ಗುಡ್ಡ ತುಳಿಯತ್ ಸೋಕುಂಡು ತೋಟ ಏ ಗಣೇಶನ್ ಫೋನ್ ಮಲ್ಪಪ್ಪ ಕೇಂಡ ಏ ಚಿಕ್ಕನ್ ಫೋನ್ ಮಲ್ಪು ನಮಂಚೆ ಬರ್ಪು ನಾವು ನನ್ನ ಅಪ್ಪ ಬುಡು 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 ಬಲಿಪುಂಡು ಬುಡು ಚಿಕ್ಕ ಇಜ್ಜಿಜ್ಜಿ ಚಿಕ್ಕನ್ ಬರ ಅನ್ಕ ಚಿಕ್ಕನ್ ಮೂಲ ಪಾಡಿ ಉಂದು ಸಿ ಓ ನಾಯಿ ಬುಡಚ್ಚಿದಿ ಪಿದಂಡ ಪತ್ತನ್ನ ಏ ಸುಮನ್ ಪತ್ತಪ್ಪು ಸಿಪಿರಿ ಒರ್ಬುನ ಸಿಪಿರಿ ಪೊರ್ಬುಲ್ ಉಂದುಲ್ಲೇರು ನೆಟ ಅರ್ನ ಕಂಡ ಒಂದು ಅವು ಸಾಗೋಲಿ ಅಕ್ಕನ ಮಲ್ದೇರು ನೆಟೇನೆ ಚೇತು ಒಂದು ನೆಟಂಜಿ ಚೇತು ನಾಕಲ್ ಅಕ್ಕಲು ಸಾಗೋಲಿ ಮಲ್ದೇರು ಒಂದ್ಸಾರಿ ಎಂಕುಲು ಮಲ್ತದಿತ್ತ ಎಂಕ ಅವು ಪೂರ ಬಂಗ ಆಪುಂಡು ಮಾತಾಲ ಒಳ್ಳೆ ಸೀರೆ ಕಟ್ಟುಂಡು ಅವಿಲು ಪೂರ ಬರ್ಪುಂಡು ಒಂದು ಪಾಯ ಆತುಂಡು ಕಂಡ ಒಂದೊಂತ ಪಾಯ ಒಂದು ಬೈದುಂಡು ತೋಟ ಪೂರ ಉಂಡು ನೆಟೇನಿ ನವಿಲು ಬರ್ಪುಂಡು ತೂಲೆ ಐಕ್ ಸೀರೆ ಪೂರ ಕಟ್ಟದೇರು ಅಜಿಂದ ನವಿಲು ಮಂಗನಾಕಲು ಪೂರ ಬರ್ಪ ನೆಟ ಜಾಸ್ತಿ ಮಂಗನಾಕಲು ನವಿಲು ಪೂರ ಬರ್ಪೇರಿಗೆನಾ ಬಾರ್ಸೋಕದ ಪಜಿರುಂಡು ಸೀರೆ ತುಲೆ ಕಲ್ಲರ್ ಕಲ್ಲರ್ದ ಸೀರೆ ಕಟ್ಟದೇರು ನವಿಲು ಬರ್ಪುನೆ ಅವಕ್ಕೆ ಅಂಚನೆ ನಾನು ಅವು ಪಿಚ್ಚರ್ದ ಅಲ್ಪ ಪೆರ್ಮಾರಿ ಬತ್ತನೊಂದು ಅರ್ಧೊಡೆ ಪಾತೆರ್ ನಿಂತಾಯ ಅವು ಫೋನ್ ಮಾಡ್ತಿತ್ತೇರು ಇರು ಬರೋಡೆ ಪಂಡದು ಅಂಚ ಫೋನ್ ಮಾಡ್ದೇರು ಇರು ಶೂಟಿಂಗ್ ಪಿಕ್ಚರ್ ಬರೋಡು ಇಕ್ಕಂಡಲ್ಲ ಒಂಜಿ ಮೈತಿ ದಿನ ರೋಲ್ ಅವಾರ್ಡ್ ಅತ್ತನ ಕಾಮಿಡಿದ ಹೂವಂಡಲ ಒಂಜಿ ಪಾಡ್ಲೆ ಬಲ್ಲೆ ಬಂದು ಕನ್ನಡ ಪಿಕ್ಚರ್ಗೆ ಪೂರ ಕೇಂಡಿಜಾನು ಓವು ಪುದ್ದಾರ ಒಂದು ಪೂರ ಕೇಂಡಿಜಿ ಪೂರ ಸಾಯಬಂಡ ಪೋಪುಂಡ ಮಾತ್ರೆ ಕರೆಕ್ಟ್ ಕೇನೋಡು ನನ್ನ ಮೆಡ್ಡಲ್ ಇಲ್ಲ ಅಲ್ಲ ಮಲ್ಲ ಎನ್ನ ಮಗಳ್ದ ಮಗಟ್ಟ ಪೂರ ಕೇಂಡ ಕೋಲೇನು ಮಂಡ್ಯಾರ ಅಂಡಲ ಎಂಕ್ ಬಂಗ ಆಪುಂಡು ಅಂಡ ಅವು ಇಲ್ಲಡ ಅಡಿಗೆ ಪೂರ ಜೋಕ್ಲೇನು ಮುರಿದು ಪೋಡತ್ತ ಬಂದು ಎಂಕ್ ಚಾನ್ಸ್ ಏಪನೇ ತಿಕ್ಕದುಂಡು ಯಾನೊಂದು ಪೂರ ಪೊಕ್ಕಡೆ ಟೆಲಿಫಿಲ್ಮ್ ಮಲ್ತ ತಿಪ್ಪುನಾಗನೇ ನಾನು ಅರವಿಂದ್ ಬೋಲಾರ್ ಕೂಡ ಅಶೋಕ್ ಅಲಾಯಿ ಯಾರು ಪ್ರೊಡ್ಯೂಸರ್ ಕಾಸು ಪೂರ ಈ ಕಾರೆ ಪಾಡ್ದನು ಅರ್ಧನೇ ಬಂದಿತ್ತೇರಿಗೆ ಮೇರು ಅಪ್ಪಗೊಂಜಿ ತುಳು ಮೂವಿ ಒಂದಿತ್ತುಂಡು ಆರು ಬರುವೆರ ಒಂಜಿ ಮಾಮಿನ ರೋಲ್ ಮಲ್ಪರೆ ಬೋರ್ಡ್ ಇತ್ತುಂಡು ಜನ ಪಂಡದ್ದು ಅರವಿಂದ್ ಬೋಲಾರ್ ಕೂಡ ಪಂತೇರಿಗೆ ಅಂಡ ಎಂಕ್ ಅಪ್ಪಗೆ ಜೋಕುಲಿಲ್ಲ ಇತ್ತೆ ಬೇಲೆಗ್ ಪೋಂದುಲ್ಲೇರು ಮಗಲ್ ಬೇಲೆ ಪೋಂದುಲ್ಲೋಲು ಮಗೆಲ್ಲ ಕಲ್ತೊಂದುಲ್ಲೆ ಇತ್ತೆಲ್ಲ ಬಂಗನೆ ಆಪುಂಡು ಎಂಕ್ ಅಂಚದ ಇಂಜಿನ ನಾನು ಪನ್ಪೆನ್ ಬಂತೆ ಕರೆಕ್ಟ್ ಪಂತುಜಿ ಅಂಚ ನಂಗೆ ಪಿಕ್ಚರ್ ಹೂಲ ನಾಟಕ ಪೂರ ಮಲ್ಪುನು ಅಂಡ ಇಷ್ಟ ಅವಳ ಮುರನಿ ಎಂಕುಲು ಒಂಜಿ ಕಾಲ ಕಾಲ್ಜಿಗ ಮಲ್ತ ಒಂಜಿ ಜಸ್ಟ್ ಒಂಜಿ ನಾಟಕದ ಲೆಕ್ಕ ಐನ್ ತೂದುಲ್ಲ ಐನ ತುಯೇರಿಗೆ ಮಕ್ಕ ಕಾಮಿಡಿ ಪೂರ ಮಲ್ತಿತ್ತೆ ನಾನು ಐನ್ ಪೂರ ದುಂಬುಲ ನಾಟಕ ಕೊಡು ಟೆಲಿಫಿಲ್ಮ್ ಉಡು ಪೂರ ಮಲ್ಲ ಮೂವಿ ಡೆಂಕು ಇಟ್ಲ ತಿಕ್ಕೀಜಿ ತೂಕ ತಿಕ್ಕಂಡ ಪೋಪ ಪೋಡುಂದುಲ್ಲ ತಿಕ್ಕದುಂಡ ಸುಮಾರು ಅಂಡ ಪಾರೆ
ಇಲ್ಲ ಏರ್ಲಜ್ಜೀರು ಅಂಚ ತೂಕ ಅಂಡ ಹೋಗ್ತು ಹಿರೇನು ಪೆರ್ಮಾರಿಗೆ ಕೊರ್ಕಾನ ಪೆರ್ಮಾರಿ ಬಡಾಪು ಹಿಂಗೆ ಪೆರ್ಮಾರಿಗೆ ಹಿರೇನು ಕೊರ್ಕಾನ ಇಸ್ಕೊರ್ಲೆ ಇಸ್ಕರ ಪೆರ್ಮಾರಿ ಕೊರ್ಕಾನ ಹಿರೇನು ಐಗ ಬಡಾಪು ಹಿಂಗೆಲೆ ಪಾಪಲೆ ಅವ್ರು ಜೈತೇನು ಚೂರಿ ಪೆರ್ಮಾರಿ ಜೈತನ ಅವಳು ಕೊರ್ಕಾನ ಕನ್ನಡ ಪುಂಚ ಅವಳನ್ನು ಪುಂಚದೂಲೆ ಆಯ್ತು ಎಡ್ಡೆ ಅಂತ ಪೂರ ಉಚ್ಚಿಬೋದು ಕುಲ್ಲುಂಡಿಗೆ ಅವು ಪುಂಚೋಡು ಸೋಕುಂಡು ಸುಮಾರು ಉದ್ದೋ ಬತ್ತನು ತುಲಗೆ ಇದ್ದೋಯ್ತು ಪಜಿರ್ದಡಿಗೆ ಪೋಂಡ ಪೋಪುಂಡವು ಪೆರ್ಮಾರಿನೈತ 10 ಬೇರು 10 ಅಂಚೆ ಕಾಡು ಕೊನೋದು ಬಿಡ್ಪೇರು ಬೊಕ್ಕ ಅಂಕಲೇ ಪಲಂಚೇನು ವರ್ಷಲ ಒಂಜಿ ಮಕ್ಕಳು ಸುಮ್ಮನೆ ಹಾಕಲು ಅಕ್ಕನ ಜೋಕುಲು ಅಕ್ಕಲು 10 ಪಲಂಚೇನು ನಲೈನು ವರ್ಷಗೊಂಜ ಎಲ್ಲಮ್ಮ ಪೆರ್ಮಾರಿನ 10 ಕಾಡು ಕೊನೋದು ಬಿಡ್ಪೇರು ಮಂಡೆ ತೂಲೆ ಅಂಕಲ್ ಜಸ್ಟ್ ಇಂಚೇನು ತಿರ್ಗೋಂದು ಬರ್ತೀನಿ ಉರುವಾಪುಂಡು ಇಲ್ಲಾಡು ಕರೆಂಟ್ ಪೋಂಡು ಟಿವಿ ತೂವಾರ್ಲ ಇಜ್ಜಿ ಬಂದು ಪೂರ ಅಡಿಗೆ ಪೂರ ಆದಾಯಕ್ಕ ನನ್ನ ಮೂಲ್ದು ನಾ ಪೆರ್ಮಾರಿ ಉಂಡು ಕೋಲ್ ಮಾತ್ಲೆ ಬಲ್ ಕೋಲ್ ಈ ಪಾಡೋನಾ ಮೂಲ ಕೋಲ್ ಮಾತ್ಲೆ ಒಂಚೂರು ನಾ ಮಂಡೆ ಹಾಕ್ತೆ ಅಪ್ಪ ನಮ್ಮೆ ನಮ್ಮೆ ಸುತ್ತೂರು ಮಾಡ್ಬಿಡಿ ನನ್ನ ಸುತ್ತೂರು ಮಾಡ್ಬಿಡಿ ಎಲ್ಲ ಬಿಡ್ತಿ ಮತ್ತೆ ಬಾಂಗ್ ಬೆಲ್ಲ ಪತ್ವಾರ ಅಲ್ಲ ಕುಂಟುಕಣದೆ ಪೋದಿ ಕುಂಟುಕಣ್ಣ ಜ್ಯೋತಿ ಓ ಅಪ್ಪ ಏತಗಿಲ್ಲ ಉಂಡು 10 ದಾಂಡು ನಾನು ಬುಡ್ಪುನು ಕೊನೋದು ಬಲ್ಲೆ ನಿಕುಲ್ ಬಾ ಪೆರ್ಮಾರಿ ಬರ್ತಾರೆ ಬರ್ಪಾರ ಬಲ್ಲೆ ಬಲ್ದಿ ಬೇಗ ಬೀಲೋಡು ಹತ್ತೋಡ ಬೀಲೋಡು ಸುತ್ತರಾಡು ಶಬಿ ಇದಕ್ಕೋ ಹೆಂಚ ಮಾಡುವ ಅಪ್ಪ ಒಟ್ಟು ಹೊತ್ತು ಗುಂಟನ್ನ ತುಲೆ ಬಾಡಪ್ಪ ಒಮ್ಮೆ ಬುರ್ಚಿ ಮಂಚ ಬುರ್ಚಿ ಪಾಡ್ಲಿ ಅಂದಲ್ಲ ಬುಡ್ಬುಜಿ ಬುಡ್ಲಿ ಅಂಡ ನನಗೆ ಕಾಡುಗೋನದು ಬಿಡ್ಪುನಾತ ಕಾಡುಗೋಡಿ ಅಂಚೆ ಪುಚ್ಚೇಡ್ದಂಚಿ ಅಲ್ಪ ಹುಡ್ನ ಹಾಂಡು ಒಳ್ಳೆ ಮುಂದೆ ಹೋಯ್ ಸಿಕ್ಕಿರಿ ಕಾರು ಮತ್ತೆ ಆಗಿದ್ದೆ ಕೊನದು ಕಾಡು ಬಿಡ್ಲಿ ಬಲ್ಲತ್ತಲ್ಲ ಸಾಲ ಆಗ್ತಾವ ಅಕ್ಕನ ಹೇಗಿನಕ್ಕನ ಸೀರೆ ಹತ್ತದನ್ನು ಕಟ್ಟಿನ ಬೊಕದಾನು ಪೆರ್ಮಾರಿನ ಬುಡೊಂದುಲ್ಲೇರು ಕೊನೋದು ಕಜಿಪುಗ ನರಕ್ಕ ಗಿಚ್ಚ ಹೊಡ್ಚಿ ಇದು ಗಿಚ್ಚಾದಿತ್ತೇಂಜಿನ ಇದಕ್ಕೆ ಎಂಗ್ಲೆ ನಿಂಗಾಡಿನ ಕಾಪುನಾರು ಓಲ್ ಬಿಡ್ಪಾರ ಹಾಯ್ ಓಲ್ಲೇನು ಫೋನ್ ಒಲ್ಪಿಗೆ ಆಗ ಒಂಜಿ ಹೌದಲ್ಲ ಒಂಜಿ
ಏತುಂಡಣ್ಣ 25 ಕಿಲೋ ಉಂಡಾ 20 ಕಿಲೋ ಉಂಡು ತೂಕುಗ ರಗಾಲೆ ಜಂಕ್ಲ ರಿಕ್ಷಾ ಹೊಡ್ಕೊಂಡು ಒಂದುಲ್ಲೇರು ಪುಚ್ಚೇರಿಗೆ ಬಿಡ್ರೆ ಪುಚ್ಚೇರಿದ ಅಲ್ಪ ಒಂದು ಕಾಡು ಉಂಡು ಅಲ್ಪ ಬಿಡ್ಪುನು ಇಂದಿಗೆ ಮುಕ್ತಾಯ ಬರೋಡಾ ಗಿಚ್ಚಲ್ಲಿ ಗಿಚ್ಚದು ಗಿಚ್ಚದು ಬುಡಿ ಅಡ್ಡ ಅಂಡು ಹೌಲು ಪುಚ್ಚೇರಿಗೋನಲ್ಲಿ ಸುದೇಕು ಬಿಡ್ಲೆ ಪೋಪುಂಡು ನೀರಿಡು ಹಾವ ಸೈ ಅಂದ ಆವು ನೀರಿಡು ಪೋಪುಂದಲ್ಲ ಎಂಕಲ್ನ ರಿಕ್ಷಾ ರಿಕ್ಷಾ ಹೊಡ್ಕೊಂಡು ಒಂದುಲ್ಲೇರು ಪಾಪ ಪೋ ಆಗ ಒರಿಯ ಉರುವಾಪುನ್ಗೆ ಫೋನ್ ಬತ್ತನ ಅಂದು ನಿಖಿಲೆಗೆಲ್ಲ ಪೆರ್ಮಾರಿ ಪೂರ ಅಂಚೇನೆ ತಿಕ್ಕಂಡ ಏರ್ಲ ದಾಲ ಮಲ್ಪೊಜ್ಜಿ ಐನು ಕೊನೋದು ನೀರು ಜನ ಕಾಡು ಮೀನು ಬುಂಡಾಂಡು ಅವು ಪಾಪ ಒಂಜಿ ಕುಚ್ಚೇನು ಕೋರಿನ ತಿನ್ಪುಂಡು ಮಾತ್ರ ಜನ ಪಾಪ ಅವು ಅಂಚ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪೆರ್ಮಾರಿ ಬಿಟ್ರೆ ಪೋಂದಿಲ್ಲ ಪೆರ್ಮಾರಿ ನೀರಡು ಪೋಪುಂಡು ಇಲ್ಲಾಡು ನೀರಿಗೆ ಬಿಡ್ಪುನು